ಹಾನಿಗೆಡೆ ಬರ್ತದಲೆ ನಿಧಾನ ಜೋಕಾಲಿ ತೆಗ್ದಾನೆ ಅದಾ ಮಾವಿನ ಮಗಲ್ಲ ನಮ್ಮ ಜೋಕಾಲಿ. ಕಾಕಜ್ ಗುರುದರ್ ಕಬಲೆ ಮುಲ್ಪನೆ ತಿರ್ತು ಓಕೆ ತುಲಿ ಸಾರು ಎನ್ ನೀರು ಕೂಟುದಿಜಿ ಅಣ್ಣನ ಸಾರು ಅಣ್ಣ. ಹಾಯ್ ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಆತನ ಎತ್ಕೊತಂಡಿ 4:09 ಗಾನ ಅನ್ಪಿದೆ ಮೀಪ ಒಂದಿಲ್ಲೇರಿ ಎಂಕುಲಿಕ್ಕೆ ದೂರ ಪಿದಾಡ್ದ ಪಂಡ ಇನ್ವಿಟೇಷನ್ ಗೋರ ಪಿದಾಡ್ದ ಏನಮ್ಮೆ ಮಂಡೆಗೆ ಪಾಡೋಡು ಬೊಕ್ಕೆಂಚ ಆ ಮೋರ್ಚಿ ಮೋನೆ ಪಾಡ್ಲಿ ಮಂಡೆ ಪಾಡುಜೆ ಪುಣ್ಯಾತ್ಮ ಈಗೊಂಜಿ ಚೌಲಿ ಮೀಯರೆ ಈತ ಸೆಕೆ ಒಂದುಂಡು ಕಪ್ಪು ಕಪ್ಪಾತಿ ಬೆಗರದ್ದು ಇತ್ತೆ ಒಂಚೂರು ಮೀಪಾದ್ದು ಲೆತ್ತಂ ಪೋಕ ಪಂಡ ಈಗ ಮಂಡೆ ಪಾಡ್ರೆ ಬಿಡೊಂದು ಇಜ್ಜಿ ಅಂಚ ಇನ್ವಿಟೇಷನ್ ಕೊರ್ರೆ ಪೋಂದುಲ್ಲ ಒಡೆ ಪಂಡ ಫಸ್ಟ್ಗೆ ಎಂಕುಲು ಅಂಚಿ ದೂರ ಕಾಂತಾವರ ಅಂಚಿ ಪೋಂದುಲ್ಲ ಪಂಡಲ್ಪ ರಿಲೇಷನ್ ಉಳ್ಳೇರು ಸೊ ಅಂಚ ಹಾಕ್ಲಿಕ್ಕೆ ಫಸ್ಟ್ ಕುರ್ದು ಬೊಕ್ಕ ಅಂಚಿದ ಅವು ದೂರತೆ ಅಂಚದು ಅಲ್ಪ ಒಂಜಿ ದೂರದ ಹಾಕ್ಲಿಕ್ಕೆ ಕುರ್ದು ಬಿಡ್ಕ ಬಂದು ನಮ್ಮ ಫ್ಯಾಮಿಲಿ ಕೊರ್ರೆಂಡು ಅವೇನು ಪಂಪ ಏಪ ಬಂದು ಸೊ ಏಪ್ರಿಲ್ ಫಸ್ಟ್ ವೀಕ್ ದಂಚಿ ಪೋಡು ಅಂಚಿಲ್ಲ ಇವಾಗ ಊರ್ದಕ್ಲೆಲ್ಲ ಕೊರಡು ಕಾಕಾಜಿ. ಸೊ ಇನಿ ಫಸ್ಟ್ ಎಂಕುಲು ಕಾಂತಾವರ ಪೋಂದುಲ್ಲ ಅಂಚ ಅದು ಇತ್ತೆ ಬಯ್ಯಾಗ ಆ್ಯಕ್ಚುಲಿ ಎಂಗ್ಲು ಕಾಣೆ ಪೋರೆತ್ತಿನ ಕಾಣೆ ಮೇಲೆ ಕೊಂಚ ಬಾಡಿಗೆ ಎತ್ತನ ಮಧ್ಯಾಹ್ನದೊಕ್ಕ ಪೂಲಿ ಬಂಡ ಎಂಗ್ಲಿಗೆ ಗಹನಲ್ಲಿ ತೊಂಬರ್ಪಿನ ಅವು ಟೈಮಿಂಗ್ಸ್ ಉಂಡತಿ ಅವು ಕಷ್ಟ ಆಪುಂಡು ಆಯ್ನಲ್ಲೇ ತೊಂದು ಎಂಗ್ಲು ಅಡ್ಜಲ್ಲ ಪೋಂಡು ಆಯ್ನ ಏರಲ್ಲೇ ತೊಂಬರ ಏರ್ಲೆಜ್ಜರತಿ ಅಂಚದು ಗಹನಲ್ಲೇ ತೊಂದು ಬಯ್ಯಾಗಿ ಬಿದ್ದಾಡ್ದು ಓ ಡಿಸೈಡ್ ಮಾಡ್ತಾ ಏನಾಡು ಹಾಂ ಚೂರು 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 ಆಣಿಯ ಅಮ್ಮೆ ಮಗನ ಸರ್ಕಸ್ ಒಂದು ಟೂಪುಲ ಕಲೆಜ್ಜ ಚಡ್ಡಿಲ ವಾರ್ದಿಜಿ ಆ ಬೊರ್ಚಿ ಬೊರ್ಚಿ ಮೋನೆ ಪಂಡ ಓ ಪುಣ್ಯಾತ್ಮ ದಮ್ ಕಟ್ಟು ಜಮ್ಮ ಇಂಚ ಇಂಚ ಒರೆಸುವೇರು ಇಂಚ ಮಂಡೆ ಕೈ ಬತ್ತು ಪಾಡುವೇರು ಕೂಲಿ ದೆಪ್ಪನಾಗ ಸನ ಈತ ಬೊಬ್ಬೆ ಬರ್ದಿಜೇನ ಅದು ತರಕ್ ಮೇರೆ ಆತ ಬೊಬ್ಬೆ ಆಡೊಂದುಲ್ಲಿ ಓಕೆ ತೆ ಪೊಯ್ ರಪ್ಪ ಚಾದಿ ಹೊಡ ರಪ್ಪ ಚಾದಿ ಕವರ ರಪ್ಪ ಚಾ ಬರ್ದು ಪೋಯಿ ಚಾ ಬರ್ದು ಪೋಯಿ ಜನ ತರವೆ ತರೆ ಬೇನೆ ಕುಸ್ಕ ಓಕೆ ಕಾಕಜ್ ಪತ್ತೊಂಡು ಪಿದಡಿ ಅಂದೆ ನೀಲೆ ಒರನೆ ಕೊರೊರ್ಚಿ ಮಾರ್ಯಾರಿ ಅಂದೆ ಮೇರುಣ್ಣತೆ ಅಕಲು ಸತ್ಯ ನಮಕವು ತಿಕ್ಕನಾಗ ಕೊರೋಡಾಪುಡು ಮೇರುಣ್ಣತೆ ಅವು ಕೊರ್ಪುನೇ ಇಜ್ಜಿ ಕಾಕಜ್ಜಿ ಸಪ್ರೇಟ್ ಆಗ್ಲಿ ಇಲ್ಲ ಪೋರೆ ಬೊಕ ಅಕಲು ನೆಕ್ಸ್ಟ್ ಟೈಮ್ ತಿಕ್ಕುಜ್ಜಿಂಡ ಇನ್ನ ಪೊರೀರೆ ದೀಲೆ ಒಂತೆ ಕಾಕಜ್ಜಿ ರಿಕ್ಷಾಡಿ ಇರಲಿ ತಿಕ್ಕಂಡ ಕೊರ್ಲಿ ಮತ್ತ ಗಾನಗ ಮೀದ ಕಣ್ಣು ಬರ ಕೆಂಪಾತನ್ಗೆ ಗಾನಗ ತಗ ಹಾಯ್ ನಮ್ಮತ್ತೆ ದೂರ ಕಾಂತಾರ ಪಿಕ್ಚರ್ ಹತ್ತು ಕಾಂತಾವರಗೆ ಬಾಯ್ ಸತ್ಯ ಇನ್ವಿಟೇಷನ್ ಕೋರೆ ಬೊಕದೆ ಇನ್ನು ಮೊಬೈಲ್ ಬತ್ತೊಂಡರ ಕನ್ನಡಕ್ಕ ಶಾರ್ಪ್ ಎಂಕ್ಲು 4 ಪಿದಡಿಯ ಇಲ್ಲಕ ಬನ 5 ಗಂಟೆ ಆಪುಂಡು ಗೊತ್ತಿಚ್ಚಿ ತುಕ ಏರಿಗೆ ಮತ್ತ ಕಾಕಜ್ ಪಟ್ಟಿಯ ಬಳ್ದು ಯಾನ್ ಪನ್ಪೆ ನಮ್ಮ ರಿಲೇಷನ್ ಇಲ್ಲದ ಇಲ್ಲಡೆ ಮೀನ್ ರಿಲೇಷನ್ ಇಲ್ಲಡೆಲ್ಲ ಬೋರೆಂಡು ಶೇರ್ ಮಾಡ್ತಾರೆ ಎನ್ನ ಹಸ್ಬೆಂಡ್ ಅಕ್ಕಳು ಹೋಟೆಲ್ ಪೋಯಿರು ಯಾನ್ ಪೋಯ್ಜಿ ದೇವಣ್ಣಂಡ ಎಂಕ್ ಅಬುಜಿ ತಿನಿಯಾರ ಪಂಡ ಸೆಕೆಟು ಇಲ್ಲ ಬುಚ್ಚಿದು ಜೋನು ಇಂಕ ಒಂಚು ಜ್ಯೂಸ್ ಇದ್ದಿದ್ಕೊರೆ ಬಂಡ ಅಕ್ಕಳು ಪೋಯಿ ಅವು ಜ್ಯೂಸ್ ಬಚ್ಚಿ ಇಂಕ ಓ 2 ಗಂಟೆ ಹೆಂಗೆ ಫ್ರೆಶ್ ಜ್ಯೂಸ್ ಬೋಡು ಅವು ಬುಚ್ಚಿತ್ತ ನೋಡಿ ಫ್ರೆಶ್ಶಿಗೆ ಹಿಂಗೆ ಎಳ್ಳು ಜ್ಯೂಸ್ ಇಷ್ಟೇ ಯಾನೊಂಜ ಕರ್ಮ ಜ್ಯೂಸ್ ಒಂಜ ಅವಳು ಆ್ಯಪಲ್ ಅದು ಅವ್ರ ಜ್ಯೂಸ್ ಇಟ್ಟಿಲ್ಲ ಐನು ಪರೋಡು ನೀನು ಆತರ ಪಕ್ಕ ಕಂತ್ಕೊರಿ ನಾನು ಅಜ್ಜಿ ಹೆಂಗ್ಲಿದ್ದೆ ನಾನು ಅದ ಅದಕ್ಕೆ ತೊಂಡಾರ ತಿಂಡಿ ತಿನ್ಲೆ ಈರು ಗಾನಗೆ
हाय उसल अगर चुदिले आयतना मीकई पूर मलतोन्नी कुर्ले तिन ಹೆಂಗೆ ಮುಚ್ಚಿ ಹೋಗಿತ್ತೆ ಬಿದಡ್ನೆ ಎಕ್ಲೆ ಕೊಂಚ ಅರ್ಜೆಂಟ್ ಹೋಯಿಂದ ಬಂದಾಗ ಮೇನ ತಿಂದೆ ಹಾಕುಚಿ ಏಪಲ್ ಅಂಚೇನೆ ಮಲ್ಪು ಅರ್ಜೆಂಟ್ ಹೋಯಿಂದ ಬಂದಾಗ ತಿಂದೆ ಹಾಕುಚಿ ಮತ್ತೆ ಬಂದಾಗ ಎಷ್ಟು ಲೇಟ್ ಹಾಕ್ತಾರೆ ಬೇಸಿಗೆ ಹಾಕುಚಿ ಈ ಮಾಮಿನವ್ರು ಕುಲ್ವನಗಾನ ಅಲ್ಲ ಕುಲ್ವೆಗೆ ಮಾಮಿನವರು ಕುಲ್ಲಡ ಕೊಚ್ಚಿ ಕೊಯ್ ನೀನನ್ನು ಕಾತೊಂದು ನೀನ ಗಾಳಿ ಓಕೆ ಸುಲ್ಕ ತೆಂಗುಲು ಮೇರ್ನ ಮಾಮಿ ಇಲ್ಲ ಬತ್ತ ಬೋಡಾಗ ಓ ಹಾಂ ಪೋರೆಂಡು ಕಾಂತವರಾಗ ಹಾಗೆ ರಜೆ ಜೀತಿ ಕೀಜಿ ಹಾಂ ಎಕ್ಸಾಮ್ ಮಾಡು ಹಾಂ ಮಾಮ ಬೆಲ್ಲೋತೇರಿ ಹನಿಗೆಡೆ ಬರ್ತದಲೆ ನಿಧಾನ ಜೋಕಾಲಿ ತೆಗಿತಾನೆ ಅದಾ ಮಾವಿನ ಮಗಲ್ಲ ನಮ್ಮ ಜೋಕಾಲಿ ಲೈಟ್ ಬಡ್ಲೆ ಬಿ ಮೇರ್ನ ಮಾಮಿನಿಲ್ಲ ಬೋಳಾಡು ಸಾರಿ ಮೇರ್ನ ಆಂಟಿನಿಲ್ಲ ವೇ ಸಾರಿ ಮೇರ್ನ ಆಂಟಿನಿಲ್ಲ ಎಲ್ಲ ತಿರ್ಗೋರು ಚಂಚವ ಹಾಂ ನಂದು ಪಕ್ಕೊಂಜ ಆಡಲಿ ಆಯ್ ಬಲ್ಲೆ ಬರೋಡು ಅಲ್ಲಾಡ ದೇವರೊಂಜಿ ಇನ್ ಮಲ್ತಿನ ಒಂಜಿ ಎಡ್ಡೆ ಒಂದಾತ ಎಡ್ಡೆ ಹೊಡೆ ಅವು ಬರ್ಪ ಅವು ಓಕೆ ಗಂಟೆ ಆಯ್ತು ಬಾಡ್ತಿ ಏಳು ಸೊ ಅಲ್ಪ ಕಾಂತವರ ಪೂರ ಪೋದ್ ಬತ್ತ ಐತೆ ಅಟ್ಟಿಗೆ ನಡೆ ಮತ್ತ ಅಲ್ಪ ಒಂಜಿ ತಿರ್ತಿಲ್ಲ ಕೊರ್ಕ ಅಂದು ಬೊಂಡ ಬೊಕ್ಕ ಟೈಮ್ ಇಪ್ಪುನಾಗ ಒಂಜಿ ಕೊರ್ದು ಬೋಗುಡು ಬೊಕ್ಕ ಟೈಮ್ ತಾನೆ ಬೋಡ್ಗೆ ಅಪ್ಪನ ಎಂಗ್ಲೇಗ್ ಸೊ ಒಂಚೂರ ಮುಂಚಿ ಬತ್ತ ನಮಗೆ ಒಂಜಿ ಲೈನ್ ಉಂಡು ಕೊರ್ದು ಬಿಡ್ಕ ಅಂದು ರಂಬೆ ಕಾಕಜ್ ಗುರುದರ್ಕ ಬಲೆ ಮುಲ್ಪನೆ ತಿರ್ತು ಗಂಡು ಕುಲ್ಲು ಮೂಲು ತಾದಮೆ ಪೂತ್ ಬರ್ಪುಡ್ಮೆ ಹೋಯಾ ನೈಟಿಗೆ ಯಾವತ್ತ ಅಲ್ಲ ಜನ ಅಂದು ಮುಲ್ಪನೆ ಓಕೆ ಫೈನಲಿ ಎಂಗುಲ್ ಕಾಕಜ್ಪುರ ಕೊಡ್ದು ಬತ್ತ ಅವ ಯಾನ್ ಬಂದಿನಿ ಮಾತ ಕೊಡಿಲ್ಲ ಕೊರಿಯ ಮೂಲ್ ಕೊಡ್ತಿಜಿ ಮುಕ್ಲೆಗೆ ಟಿವಿ ತೋ ನಿಂಗ್ಲಿ ಏತ್ ಕಾಲಾಟ್ ಏತ್ ಕಾಲತ್ತು ಏತ್ ಅಂದ್ ಬತ್ತೇನು ಇರೋದಿನ ಜಾಸ್ತಿ ಓಕೆ ನನ್ನ ಸೀದಾ ಇಲ್ಲ ಮೂಲು ಅರ್ನಮಗೆ ಲಿನಿತರ ಬಚ್ಚಂಗಾಯಿ ಬತ್ತತ್ತೀರು ಬಚ್ಚಂಗಾಯಿ ತಿಂದು ಗೋಪಿ ಅವು ಕಾಯ ಅಂದ ಅಲ್ಲ ಇಜ್ಜಪ್ಪ ಕಾಯ ಓಂಡು ಸೈಡ್ ಒಂಚೂರು ವೈಟ್ ಅದ ಓಕೆ ಗಂಟೆ ಆಯ್ತು ನೆನ್ಕೋತಂಡೆ ನಾವು ರೊಟ್ಟಿಗೆ ಅಂದೆ ಹೆಂಗೆ ಬಚ್ಚಿದ್ವು ಎನ್ಮ ಗಂಟೆ ಅಂಡ ಸೊ ಅತ್ತಿಗೆ ಕೊಡೆ ಸಾರು ಕೊಡ್ತೀರ ಕೊಡೆ ಮಾರಿತನತೆ ಸೊ ಸಾರು ಕೊಡ್ತಿರ್ತೇನೆ ಬೆಚ್ಚ ಮಾಡ್ಕೊಡು ಒಂಚ ರೊಟ್ಟಿ ಬತ್ತೊಂದು ಬತ್ತ ಸೊ ಏನಕ್ಕೆ ಹುಂದೆ ಉಪ್ಪಿಜ್ಜಿ ರೊಟ್ಟಿ ಸಾರು ಈತೆ ದೋಸೆ ಅಂದು ದೋಸೆ ಅವೆಲ್ಲ ಕಾಂಡೆಗು ರೊಟ್ಟಿ ತಿಂದು ಫ್ರಿಜ್ ತೆತ್ತಿ ನೀನು ಗಟ್ಟಿಂದ ಏನಾಗುತ್ತೆ ಗಟ್ಟಿ
ಅದು ಇತ್ತಿನ ಪೀಸನ್ನು ಕೂಡ ಇಂಟ್ಲಿಗೆ ಪಾರ್ದು ಕೊಡ್ತೇವೆ ಮೂಲ ದೂರ ಕ್ರಿಕೆಟ್ ಆದು ದೂರ ಹೋದು ನಿಜವಾದ ಸುಸ್ತಾಂಡು ಅವನೈತೆ ಮೀದು ಫ್ರೆಶ್ ಅಪ್ ಆದು ಯಾವಿದೆ ಆಯ್ನ ಮೀಪಾದು ನಡೆಯುತ್ತದೆ ಕಪ್ಪು ಕಪ್ಪಾತಿ ಪೂರ ಮೀತೆ ಹ್ಯಾಂಡಲ್ಲ ಕೈ ಕಟ್ಟಿ ಈ ಕಲ್ಕುದ್ದ ಸುಂದರ ಬಿತ್ತೆ ಕಣ್ಣ ತುಂಗಣ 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 ಅಂಗನ ಚುಂಗಣ ಆಯ್ ಬನ್ನಿ ಸೋಲು ಎನ್ನ ಯಾರು ಕಪ್ಪು ಕಪ್ಪಾತಿ ಮಾಡ್ಲಿರಲ್ಲ ಮೇನ ಗುರ್ತಂದಿಕ್ಕು ಜಾತ ಕಪ್ಪಾತಿ ಅಂದೆ ಅಂಚೆನೆ ಸಮ್ಮರ್ ಕ್ಯಾಂಪ್ ಇನ್ನು ದಿನ 4 ದಿನ ಅಂತ ಬಚ್ಚಿ ಬಚ್ಚು ಒಮ್ಮೆ 4 ದಿನಕ್ಕೆ 4 ಹೋಗ 26 ಆ 24 ಓಕೆ ನೆಕ್ಸ್ಟ್ ನೀರು ಕೊಡೋಡ ಎಲ್ಲ ಸಾರ್ ಆವತ್ತಂದು ಸಾರ್ ಆವತ್ತಾ ಆತ ಒಂಚೂರು ಗಟ್ಟಿ ಉಂಡದ ಉಂಟುಲೆ ನೀರು ಪೂರ ಅಂದು ಅಂಡ ಸರಿ ಹಾಕೊಂಡು ಒಂಚೂರು ದಪ್ಪ ಆತ ಉಂಟ ಒಂಚೂರಿಗೆ ಅಲ್ಲ ಎಕ್ಸ್ಕ್ಯೂಸ್ ಮೇ ನುಂಡು ಮೇ ತಂಡ ಉಂಡು ಮೇ ತಂಡ ನಮ್ಮ ಅಲ್ಲ ಜೀರು ತಂಡ ಏನ ಮಟನ್ ಎಟ್ಟದ ಚಕೋಡೆದ ಖಾರ ಒಮ್ಮೆ ಒಮ್ಮೆ ಖಾರ ನನಗೆ ಇಷ್ಟ ಅಂತ ಬಾಯ ಉಂಡು ಓಕೆ ತುಳಿ ಸಾರು ಏನು ನೀರು ಕುಟ್ಟುದಿ ಅಂಡಲ ಸಾರ ಅಂಡೆ ಮೇ ಒಂಜಿ ಮಾರ ಶಿಕ್ ಈನ ಪುಣ್ಯಾತ್ಮ ಸಾರಿ ಬಲ ಸಾರಿ ಬಲ ಯಾನ್ ಚೌಲಿ ಹಣ್ಣು ಕೊಡ್ಲಿ ಬಲೆ ಅಪ್ಪು ಬಲೆ ಸಾರಿ ಅವೇ ನೈಸ್ ಓಕೆ ಹೊಣಸ್ ಮಲ್ಪುನು ಮಸ್ತ್ ಟೈರ್ಡ್ ಆತನ ಮೇಡ ಮಸ್ತ್ ಓಕೆ ನೀರು ಪುರಾಣಿ ಸೊ ಎಲ್ಲ ಮೋನೆ ತುನಾಗುತ್ತಾವಲ್ಲ ಕಣ್ಣು ಪುರ ಎಲ್ಲೆಲ್ಲಿ ಆತಂದ್ರೆ ಸೊ ಒಂದು ಸೈಡ್ ಕಾಕಚಿ ಕೊರಿ ಎಂಕುಲು ಇದೊಂದು ಸೈಡ್ ಮಾಮಿನ ಇಲ್ಲದ ಸೈಡ್ ಪುರ ಕೊರೆಂಡು ಕಾಕಚಿ ಅವತ್ತೆ ನೆಕ್ಸ್ಟ್ ತೂಕ ಎಂಕಲ ಮಂಡಳಿದ ಪ್ರೋಗ್ರಾಮ್ಲುಂಡು ಐಕ್ಲ ಪ್ಯಾಂಪ್ಲೆಟ್ ಪಟ್ರೆಂಡು ಇನ್ವಿಟೇಷನ್ ಒಟ್ಟೊಟ್ಟಿಗೆ ರೆಡ್ ಆಪುಜಿ ಅನ್ಸದು ಅವು ಸಪ್ರೇಟ್ ಕೊರುಡು ಅಂಚ ಪ್ರಾಕ್ಟೀಸ್ ಉಂಡು ಒಂಜಿ ಮೇಟ್ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಉಂಡು ನಾಟಕ ಪ್ರಾಕ್ಟೀಸ್ ಉಂಡು ಇಲ್ಲೋಕೆಲ್ಲ ಕಾಕಜಿ ಕೊರುಡು ವಾರ್ಷಿಕೋತ್ಸವದ ಪ್ಯಾಂಪ್ಲೇಟ್ ಕೊರುಡು ಸೊ ಪೂರ ಉಂಡು ಐಕೆ ಎಂಕುಲು ಒಂಚೂರು ಇಲ್ಲೊಂಚೂರು ಬೇಗ ಮಲ್ತಂಡ ನಮಕೊಂದು ಹೆಲ್ಪ್ ಆಪುಡತ ಅಂದ ಅಂಚಿಂಚಿ ಪೋರೆ ಬಂದು ಎಂಕುಲು ಒಂಚೂರು ಬೇಗನೆ ಬೇಲೆ ಮಲ್ಪನೆ ಉಂಡು ನನ್ನ ಕಣ್ಣಿ ಬಾಕಿಲ್ ಬರೋದು ಎರಡು ಹಾಂ ಓ ಇದೇನಾ ಓಕೆ ಸುಸ್ತಾಗ್ತಂಡ ಇವ್ಲಾಗ ಏನು ಮಲ್ಪನ ಇನ್ನು ಮಲ್ಪನಾಗ ಬತ್ತೀರು ಜೋರು ಪಾತಿಲ್ರಿ ಹಿಂಗೆ ಕೇನು ಎಂಕೆ ಸತ್ಯ ನೋಡ ಹೆಂಗ ಪಂದು ಸಾಕ ಅದು ಬೋಡು ಎಂಕೆ ಕೇನು ಜೀರ್ ಪಾತಿರ್ನ ಸತ್ಯ ಎಂದಮೇ ನನ್ನ ನಿಕ್ಕಲು ರಡ್ಜಲ್ಲ ಸರ್ಕಸ್ ಮಾಡ್ತಾ ಇನ್ನು ನೇನು ಬನಲೇನು ಕಂಕಂದೆ ಪಾಳು ಕಜಿ ಪಿಜ್ಜಿ ಉಪ್ಪು ಮಾಡ್ತು ನೋಡಾವು ಉಪ್ಪತ್ತು ಖಾಲಿ ರೊಟ್ಟಿ ತಿ ನೋಡಾವು ಹಾಂ ಓಕೆ ಸಾಧಾರಣ ನಾವು ಬರ್ತೇವೆ ನನಗೆ 10% ಬಾಕಿ ಉಂಟು ಇನ್ನೂ ಇಂಚಿನ ಜಾರು ಹಾಂ ಅಯ್ಯ ನಡುದು ಕೆಲವು ಫಂಕ್ಷನ್ ಕಾಗಜಿ ಹೊರಟು ಬೇರೆ ಮುಗಿಲ್ಲ ಒಕ್ಕ ನಮ್ಮ ಅಂತ ಟೆನ್ಷನ್ ಅಂತ ಕಮ್ಮಿ ಆಗ್ಬೋದು ಅಂತ ಬೇಗನೆ ಅಂತ ಕಾಗಜಿ ಕೊರ್ನು ಇಡಲ್ಲ ಐತೆ ನಾನೈತೆ ಡ್ರೆಸ್ ಅಂಗಿಕುಂಟು ಶಾಪಿಂಗ್ ಉಂಡು ಸುಮಾರು ಜನಕ್ಕೇನೋ ನೀತೀರಿ ಈ ವೀಕೆಡ್ ಕೂಡ ಅಂಡ ಈ ವೀಕೆಡ್ ಜನ ನೆಕ್ಸ್ಟ್ ವೀಕೆಡ್ ಇಲ್ಲೋಕೆಲ್ಲ ಅರೆ ಕವ್ವೆ ಅವು ಎಂಕೆ ಎಡ್ಡೆ ಆಪಿಜಿ ಬೊಕ್ಕ ಪನ್ಪಿನಿ ಬೊಕ್ಕ ಕೆಲವರು ಪಂಡ್ರಾಂಡ್ ಅಲ್ಲಿಗೆ ಎಡ್ಡೆದಿದ್ದೀರು ಕಣ್ಣನೆಗ್ ದಾಲೆಜ್ಜಿಂದು ಅಂಚ ಪನ್ಪಿಲಾಗ್ಲು ಒಲ್ಲೇರು ಓಕೆ ಗಾನಗ್ ಮಾತ್ರ ದಾಲೆಜ್ಜಿ ಆ ಇತ್ತಿನ ಕುರೆ ಪಟ್ಟ ಕಟ್ಟಿ ಆ ಇಟ್ಟಿ ಅಂಚನೆ ಹಾಪಿನಿ ಓಕೆ ಅಯ್ಯೋ ಈ ವ್ಲಾಗ್ ನಾನು ಎಂಡ್ ಮಾಡ್ತಂದಿಲ್ಲ ಇನ್ನಿತ ಈ ಇಲ್ಲಿಯ ವ್ಲಾಗ್ ಇಂಥ ವ್ಲಾಗ್ ಇಷ್ಟ ಲೈಕ್ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ
ಬಾಯ್. ಬ್ಲಾಗ್ ಲೈಕ್ ಕೊಡಲಿ, ಶೇರ್ ಮಾಡಲಿ, ಸಬ್ಸ್ಕ್ರೈಬ್ ಆಗಲಿ. ನಮಸ್ತೆ.